ನಿನ್ನೆ ಲೈವಿಗೆ ಬಂದಿದ್ದೆ, ಸೊ ಜಾಸ್ತಿ ಮಾತಾಡಲಿಕ್ಕೆ ಆಗಲಿಲ್ಲ. ಮತ್ತು ಜೀವಿತ ಕಂಟಿನ್ಯೂ ಮಾಡಿದ್ದು, ಸೊ ಇದು ಮತ್ತೆ ಲೈವಿಗೆ ಬಂದಿದ್ದೇನೆ. ಯಾರು ಸಹ ಇಲ್ಲ, ಒಬ್ಬೊಬ್ಬರೇ ಬಂದರು. ನಂದಿನಿ ಕುಂಚಾರಕೋಡು, ಹಲೋ. ಸಂತೋಷ್ ನಾಯ್ಕ, ಹಲೋ, ಹೇಗಿದ್ದೀರಾ? ಹಾಯ್ ಜೀವಿತ. ನಿನ್ನೆ ನಾವು ಒಟ್ಟಿಗೆ ಲೈವಿಗೆ ಬಂದಿದ್ವಿ. ಇವತ್ತು ಜೀವಿತ ಅಲ್ಲಿ, ನಾನು ಇಲ್ಲಿ. ಆರಾಮ, ಓಕೆ. ಅಶೋಕ್ ಎಂ, ಹಲೋ. ಊಟ ಆಯ್ತಾ? ಇಲ್ಲ, ಆಗಲಿಲ್ಲ ಊಟ. ಟಿಫಿನ್ ತಂದಿಲ್ಲ ಇವತ್ತು. ಹಲೋ ಅರ್ಚನಾ, ಹಾಯ್ ಪಿಂಚಕ್, ಹಲೋ. ದಿನೇಶ್ ಪೂಜಾರಿ, ನನಗೆ ನಿದ್ದೆ ಬರ್ತುಂಟು. ಆಂಡೆ ವನಸ ಅತ್ತೆಜಿ ಲಚ್ಚು ಮನೆಯಲ್ಲಿದ್ದಾಳೆ. ಹಲೋ ಹನ್ಸಿಕಾ ಪಿಯರ್, ತುಂಬ ದಿನಗಳ ಬಳಿಕ ನಿಮ್ಮ ಕಮೆಂಟ್ ನೋಡ್ತಿರೋದಿದ್ರಲ್ಲಿ. ಲೈವಲ್ಲಿ ಆಫೀಸಲ್ಲಿ ಇದ್ದೀರಾ? ಹೌದು, ಆಫೀಸಲ್ಲಿ. ಎಂಚ ಉಳ್ಳರಕ್ಕ, ಯಾನ್ ಸೂಪರ್ ಉಳ್ಳೆ ಒಂದರೆಚ್ಚಿ ಮಣ್ಣಸ್ಸು ಅಡೆಕಾಲೆ ಮನಸ್ಸು ಇದೆಗಾಕಲೆ ಇಟ್ಟ ಅಂತ ಅರ್ಥ ಇದ್ದಾದ ಬನ್ನಿ ಮಾಡಿದೆ. ಯಾನ್ ಸೂಪರ್ ಇರೇಂಚಲ್ಲರು ಹನ್ಸಿಕ ಮಸ್ತ್ ಟೈಮ್ ಆಂಡ್ ಪಾತೆರಂದೆ ಅಂದ ಮುಂದೆ ಬರ್ತಿತ್ತದ ಮಣಿ ಕೋಡೆಲ್ಲ ಬರ್ತಿತ್ತಲ್ಲ ಇವಾಗ. ಜನನೇಜಿ ಹೊರನೆ ಅಂದರೆ ಸುಮ್ಮನೆ ಲೈವಿಗೆ ಬಂದೆ. ನಿಮಗೆಲ್ಲ ಊಟ ಆಯಿತಾ? ಎಂತ ಪದಾರ್ಥ? ನಿನ್ನೆ ಮೊನ್ನೆ ರಜೆ ಇದ್ದೆ, ಇವತ್ತು ಬಂದೆ. ಸೊ ಇತ್ತೆ ಬರ್ತ್ಡೇದ ಬ್ಲಾಗ್ ತೂಯಿನದೆ, ಬರ್ಡೇದ ಬ್ಲಾಗ್ ತುಳುಟು ಪಾರ್ದೆ ತೂಲಿ ಫುಲ್ ಸರ್ಪ್ರೈಸ್. ಸರ್ಪ್ರೈಸ್ ಬರ್ಡೇ ಸೆಲೆಬ್ರೇಷನ್ ಅರೆ ಯಾಕನತಿಜಿ ఏ కిషన్ పోతేరా దూర పోತೀನಿ ಗೊತ್ತಿಜಾತ ಇದನ್ನ ಕಾನಾರ ಬಂತು ಬಸ್ಸ ಉಂಡೆ ಅಲ್ಪ ಬಸ್ಸ ಇಜ್ಜಿ ದೊಂಬ ಹಾಕೊಂಡು ಈ ರೀತರು ಯಾನ್ ಇಜ್ಜನ್ ಲೈವ್ ಮಿಸ್ಸಾಂಡ್. ಓಕೆ ಓಕೆ, ಬಾಟಲ್ ದ ಸರ್ಪ್ರೈಸ್ ಒಂಜಾವು ಬುಕ್ಕೊಂದು ರೀಚರ ಸರ್ಪ್ರೈಸ್. ಹಾಯ್ ಸುಮಿತ್, ரெண்டு மூணு ಸರ್ಪ್ರೈಸ್ ಟೋಟಲ್ ಕೊಡೆ ಮುರಾನಿ ಬರ್ಡೇ ತಿನಿ ಫ್ರೆಂಡ್ಸ್ ನಕಲ್ನ. ಎಸ್ ಎಸ್ ಕರೆಕ್ಟ್. ಜಯಂತಿ ಜಯಂತಿ ಅವೆದಾಯ್ತು. हेलो सूरज बल से ಲಚ್ಚಕ್ಕೆ ಪಪ್ಪ ಅಂತದ್ದು ಬೇಜಾರಂಡು ಅಂದು ಮಸ್ತ್ ಬೇಜಾರಂಡಲ್ಲೆಗ್ ಆಲೆ ಬಾಕಿ ಬತ್ತದ ಪೂರ ಫುಲ್ ಪಾಡ್ಯಾರತ್ತ ಫಾಗ್ದಲತ್ತ ಅಪ್ಪಗ ಫುಲ್ಲು ಗುಲ್ತಲ ಬಾಲೆ ಲಚ್ಚಕ್ಕೆ ಪಪ್ಪ ಅಂತದ್ದು ಕೊಡಿಗೆ ಅಂದರೆ. ಹಾಯ್ ಅಕ್ಕ, ಹೇಗಿದ್ದೀರಿ? ನಾನು ಸೂಪರ್, ನೀವು ಹೇಗಿದ್ದೀರಾ? ನನ್ನ ಪುಟ್ಟ ಪ್ರಪಂಚ. ಚಾಲಿದ ಕತೆ ಶೋಕುಂಡು ಲಚ್ಚಿನನ ಅಲ್ಲಿ ಇತ್ತೆಲ್ಲ ಲಕ್ಕಿನ ಕೂಡಲೇ ಚಾಲಿ ಚಾಲಿ ಚಾಲಿಂದ ಇತ್ತ ನೀ ಕನ್ನನ ಅಂದರೆ ಲಕ್ಕನಗಲ ಚಾಲಿ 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 ಇಜ್ಜಿನಲ್ಲ ತೋಪೋನು ಚಾಲಿ ಚಾಲಿ
ಬುಕ್ಕ ಇಂಚಿನ ಮೂಲಿಜ್ಜೆರ್ ಇಜ್ಜಿರಿ ಇದ್ದಾದ ತೆಂಗು ತುಲ್ದಿರಾ ದಾದೆ ಸ್ಪೆಷಲ್ ಸ್ಪೆಷಲ್ಗೆ ನಾನು ಮನಸ್ಸು ಮಲ್ತಿದ್ದೀನಿ ಮನಸ್ಸು ಟಿಫಿನ್ಗೆ ಅಂತಿಜಿ ನಮಿತಾ ಹರಿಶ್ಚಂದ್ರ ಹ್ಯಾಲೋ ಇಂಚುಲ್ಲರು ಸುಮ್ಮನೆ ಬಂದೆ ಲೈವ್ಗೆ ಇವತ್ತು ಮತ್ತೆ ಅಂತ ಯಾರೆಲ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಸಬ್ಸ್ಕ್ರೈಬ್ ಮಾಡಿ ಮತ್ತು ಕನ್ನಡದಲ್ಲಿ ಇವತ್ತು ಬ್ಲಾಗ್ ಇಲ್ಲ ಹಾಗಾಗಿ ತುಳುವಲ್ಲಿ ಬ್ಲಾಗ್ ಹಾಕಿದ್ದೇನೆ ತುಳು ಚಾನಲ್ ವಿ ಜೆ ಕವಿತಾಸ್ ತುಳು ಪಾತೆರ ಕತೆ ಇಲ್ಲಾಂದರೆ ವಿ ಜೆ ಕವಿತಾಸ್ ತುಳು ಟಾಕ್ಸ್ ಅಂತ ಇದೆ ಸೊ ನೋಡಿ ಡಯಟ್ದಲ್ಲ ಹತ್ತಿ ಏನು ನಿಲ್ಲಲ್ಲಿ ದಾಲ ಇಚ್ಛೆ ನಂಚ ಕನ್ನತ್ತಿ ಜಾತೆ ಡಯಟ್ ಪೂರ ಆಬಿಜಿ ಸೊ ಓಕೆ ಯಾರೆಲ್ಲ ಕುಕ್ಕುದ ಕಜಿಪ ಬುರ್ಚಿ ಅನ್ ಕೋಡೆಲ್ಲ ತಿಂತೆ ಸಂಡುರ್ಲಿಯಾ ಹುಳಿ ಮುಂಚಿ ತಿಂತೇನೆ ಬೊರ್ಚಿ ತೊಟ್ಟಿಲೆ ಹೊಟ್ಟೆಲ್ ಕೊಲೆ ಹೊಟ್ಟೆಲ್ ದೂರ ಉಂಡು ಕ್ಯಾನ್ ಹೊಟ್ಟೆ ಬೊರ್ಚಿ ಬೇಗ ಇಲ್ಲದೆ ಕೋಣ ಬೇಗ ಉಣಲಿ ತಂದೆಯನ್ನು ಮದುವೆ ಕರೆದಿರುವ ಎಸ್ ഞാൻ ಇಂಚನಿತ್ತನ ಮಾತು ಏರ್ಲ ಉಂಟಾಯಿರ ಪೂರ ಹೋಗ್ಬೇರು ನನ್ನವರ ಬನ್ನಾಗ ಲೈವ್ಗೆ ಬನ್ನಾಗ ದಲ್ಲ ಟಾಸ್ಕ್ ದಲ್ಲ ಅಂಚದಲ್ಲ ಮಲ್ಪುಗ ಲಚ್ಚುನು ಚೈನೀಸ್ ಭಾಷೆ ಸೂಪರ್ ಮಸ್ತ್ ಕೊಂಡ ಚೈನೀಸ್ ಭಾಷೆ ಎತ್ತಪ್ಪ ಅವು ಅಲೆ ಅಲ್ಲಿನ ಭಾಷೆ ನಮಗೆ ಅರ್ಥ ಆಪುಂಡು ಶೆಕೆ ಅದೇ ಮಸ್ತ್ ಶೆಕೆಲ್ಲ ಜಾಸ್ತಿ ಉಂಡು ದೊಂಬುಲ ಜಾಸ್ತಿ ಉಂಡು ಫುಲ್ ದೊಬ್ಬ ಹಾಕುಡು ಅಲ್ಪ ಕಡ್ಡಿ ಫ್ಯಾನ್ ಬಾರ್ದು ಫುಲ್ಲಿಂದ ನಿದ್ರೆ ಇರ್ತೀನಿ ಸ್ವಲ್ಪ ಹಾಯ್ ಧನುಷ್ ಎಂ ಪಿ ಬೊಕ್ಕ ಮಸ್ಯನ ಕೇಂಡರು ಕೆಲವುದಕ್ಕೆ ಕಮೆಂಟ್ಲ ಪಾಡ್ತಾರೆ ಲಚ್ಚುಗು ಏಪ ಕುಜಾಲ್ ದೆಪ್ಪಾರ ಬಂಡದು ಇಂಕ್ಲಿಗೆ ಮನಸ್ಸೇಜಿ ಅಲ್ಲೇ ಕುಜಾಲ್ ದೆಪ್ಪಾರ ದಯಪಂಡ ಎಂಚಿನ ಆಂಡ ಶಾಸ್ತ್ರದಿಂದ ತಂಚ ಅದು ಶನಿವಾರ ಆಯ್ತಾ ಬ್ಲಾಗ್ ಪಾಡ್ವೇನು ಲಚ್ಚು ಇತ್ತೆ ಇಂಚ ತೋಜುವಲ್ ಆಫ್ಟರ್ ಕುಜಾಲ್ ದೆತ್ತಿ ಬೊಕ್ಕ ಇಂಚ ತೋಜುವಲ್ ತುಲೆ ಎಂಕ್ ಐಕ್ಕಿ ಸಲ ಡಿಲೇ ಮಾಡ್ತೀನಿ ಒಬ್ಬ ಫೋಟೋ ಪೂರ ತೆಪ್ಪರ ಉಂಡಲ್ಲ ಸ್ಟುಡಿಯೋಡ್ ಹೋದು ಅವ್ನು ಮೆಮೊರೀಸ್ ಅತ್ತ ಫಸ್ಟ್ದ ಹೇರ್ ಮಾತ ಇತ್ತೆ ಗುಂಗುರು ಗುಂಗುರು ಉಟ್ಕೊಂಡು ಬೊಕ್ಕ ಬೇತೇನೆ ಶೇಪ್ ಚೇಂಜ್ ಆಗ್ತಾರೆ ಜೋಪುಂಡು ಕುಜಾಲ್ ದೆತ್ತಿ ಬೊಕ್ಕ ಅಂಚ ಅದು ಮೆಮೊರೀಸ್ಗೆ ಇಪ್ಪಾಡು ಪಂಡು ಫೋಟೋ ತೆಪ್ಪರ ಉಂಟು ಇನ್ನೀಚಿಂದ ಎಲ್ಲ ಫೋಟೋ ತೆಕ್ಕೋಡು ಶನಿವಾರ ಹಿಂಗೆಲ್ಲ ಅಲೆಗೆ ಹುಚ್ಚಿ ತೆಪ್ಪಾರ ಪೋಪ ಓ ಟೆಂಪಲ್ ದಾಟ್ತಾನೆ ಪನ್ಪ ಬ್ಲಾಗಡ್ ಪನ್ಪ ಇಂಕ್ಲೆ ಫ್ಯಾಮಿಲಿಗೆ ಹೋಗ್ಪುನ ಸೊ ಆಯ್ತಾ ಬ್ಲಾಗ್ ಮಾಡಿ ಪಾಡು ಹೇರ್ ಕಟ್ ಮಾಡ್ತಿ ಬೊಕ್ಕ ಚೇಂಜ್ ಆಗ್ತದೆ ಜೋಕುಲು ಇಂಕ ಅವೇ ಬೇಜಾರು ಹಾಕೊಂಡು ಇತ್ತೆದ ಅಂದು ಉಪ್ಪುಜಿ ಅಲ್ಲ ಹೇರೇ ಅಲ್ಲಿ ಕೊರ್ಲು ತೆತ್ತಿ ಬೊಕ್ಕ ಇಂಚ ನಿಂಕೆ ಆತಂದು ಕಂಡಲ್ಲ ಅವೇ ನಾನು ಒಂಜಿ ವರ್ಷ ನಂಗೆ ಪಂಡದು ಇತ್ತಾರಡ ಹೇರ್ ದೆಪ್ಪಾರ ಹೆಚ್ಚ ಅಂದು ಪಗಾರ ಪಂಡರು ಒಂಜರ ವರ್ಷ ಲಾವಾಡು ಅವು ಇತ್ತೆ ಬೊಕ್ಕ ಆ ಹೇರ್ ತಿಕ್ಕುಜಾತ ಕೆಲವು ಬ್ಲಡ್ ರೋಷ ಮುಟ್ಟ ವೆಯ್ಟ್ ಮಾಡ್ತೇವೆ ಅಂಡ ನನ್ನ ಇತ್ತನ ಒಬ್ಬ ಜ್ವರ ಮತ್ತು ಬರ್ಪುನಿಗೆ ಜೋಕಲೆಗ್ ಸೊ ಅಂಚಾದು ಹೇರ್ ಕಟ್ ಮಾಡ್ತಾರೆ ಒಂದು ಸ್ಯಾಟರ್ಡೆ ಹೋಗುಣ ಪರಕ್ಕೆ ಬುರದಾಲಚ್ಚಿ ಪರಕ್ಕೆ ಬುರ ಹಿಂಗೆ ದಾಲ ವಾ ಟೆಂಪಲ್ ದಾಲ ಪಂತಿಜ ಅನ್ನದು ದೇವಸ್ಥಾನದ ಬೆಪ್ಪುಗ ಅಂದದ್ದು ಹಾಯ್ ಎಂಚೊಲ್ಲರು ಯಾನ್ ಸೂಪರ್ ಇರೆಂಚೊಲ್ಲರು ಬರತ್ತ ಪೆರುವಾಸ್ ಆರ್ ಪಾಪ ಮೊನ್ನೆ ಪಂದಿತ್ತೇರು ಹಸ್ಬೆಂಡ್ ಒಟ್ಟಿಗೆ ಲೈವ್ಗೆ ಬಲೆ ಪಂದು ಬಟ್ ಆಯ್ಜಿ ಆರ್ ಬರ್ಪುಜೇರು ಪಂಡ ಬರ್ಪುಜೇರು ಪನ್ಪುನೆ ಹೇಳಿದ್ಲ ಯಾನಿತ ಮುಲುಪ್ಪುನೆ ಅಂತ ಮಾಡಿಡುಪ್ಪುನು ಕನ್ನಡಲ್ಲಿ ಕಬಕ್ಕ ಸೊ ಅಡೆಗೆ ಪೋನ್ ಆರು ಬಿಸಿ ಇಪ್ಪೇರು ಆಪುಜಿ ಅದರೊಟ್ಟಿಗೆ ಲೈವ್ಗೆ ಬರಿಯರೆ ನಮಗೆ ಹೇರ್ ಕಟ್ ಮಲ್ಪರ ಮನಸ್ಸು ಬರಪು ಜೋಕ್ಲಿ ಕಿರಿಕಿರಿ ಹಾಪುಣ ಅದೇ ಅಂದು ಅಂಡ ಅದಾದಂಪುನು ಹೇರ್ ಕಟ್ ಮಲ್ಪವಡೆ ಇತ್ತ ಇಲ್ಲಡು ರಡ್ ಜನ ಒಲ್ಲೇರು ಒತ್ತಿ ಮೆಗ್ದಿ ಬುಕ್ ಬರ್ತಿ ಮಾಮಿನ ಮಗಲು ರಡ್ ಜನ ಒಲ್ಲೇರು
ಅಂಚಾದಲೆಗ್ ಮಸ್ತ್ ಖುಷಿ ಅಕ್ಲಟಿಗೆ ನೇಗೊ ಬೋನುಪ್ಪಲ್ ಎನ್ನ ನೆನಪೇ ಇಜ್ಜಲೆ ಲಕ್ಕನ ಗುಡ್ಲ ಅಕ್ಲೆನ್ ನಾಡು ನಲ್ಪೋದು ಇದ್ರ ಲಕ್ಕನ ಗುಡ್ಡೆ ರೂಮ್ ಲಕ್ಕ ಬರ್ಪುನೆ ಅಮ್ಮು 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 ಅನ್ನೋದು ಒಪ್ಪಲ್ ಅಕ್ಲೆನೆ ನಾಡೋದು ಉಪ್ಪಾಲು ಸೊ ಅಕ್ಲೆ ಎಲ್ಲೇ ಪೋಪೆರು ಅಜ್ಜನಲ್ಲ പോയി ബുക്ക് തന്നെ ഇഞ്ചാണ് എനിക്കാത്തത് ಅಲ್ಲಿ ಬುಕ್ಕ ಕೇನಲ್ ಇಟ್ಸ್ ಓಕೆ ಅಕ್ಕ ನೆಕ್ಸ್ಟ್ ಟೈಮ್ ಲೈವ್ ಬಲ್ಲಿ ಓಕೆ ಇನ್ನು ಅಮ್ಮ ದಾದ ಪನ್ಪೇರು ಹೇರ್ ಕಟ್ ಮಲ್ಪೊಡೆ ಆರು ಆಂಡ್ರ ಪನದಲ್ಲಿ ಹೇರ್ ಕಟ್ ಮಲ್ಪೊಡು ಎಂಕ್ಲೆ ಡಿಲೇ ಮಲ್ಪೊಂದಿಲ್ಲ ಇತ್ತೆ ಫೈನಲಿ ಒಂಜಿ ಎಂಕ್ಲ ಎನ್ನ ಕಂಡ ನಿಂಚ ಪಂಡ ಸಡನ್ ಮಾತ್ರ ಡಿಸೈಡ್ ಅನ್ಪುನ ಕೋಡೆ ಡಿಸೈಡ್ ಮಲ್ತೇರು ಸ್ಯಾಟರ್ಡೆ ಪೋಯರೆ ಬಂದು ಸೊ ಅಂಚಾದು ಸ್ಯಾಟರ್ಡೆ ಎಂಕ್ಲು ಪೂಜೆ ಪೇರು ಪೋವೊಂದುಲ್ಲ ಬಾಲೆಗ್ ಬೊಕ್ಕೇನ ಜೀವಿತ ಪೋಯೆರೆ ಜೀವಿತ ಕೋಡೆನೆ ಪೋಯೆರೆ ಕೋಡೆ ಪಯ್ಯ ಪೋಯೆರೆ ಅದಕ್ಕೆ ಹೋಸ್ಟ್ ಇತ್ತು ನಿಚಿನ ಕುಲ್ಲದು ಎಂಚಾಂಡಲ್ಲ ಅದಕ್ಕೆ ಕೋಡೆಲ ಹೋಸ್ಟ್ ಇತ್ತು ನೀನು ಎಲ್ಲ ಪೂರ ಹೋಸ್ಟ್ ಉಂಡು ಸೊ ಅಂಚಾದು ಪೋಯೆರೆ ನನ್ನ ಏಪ ಬರ್ಪೇರು ಗೊತ್ತಾ ಈ ಮಂತ್ ಎಂಡ್ಗೆ ಈಜಿನ ನೆಕ್ಸ್ಟ್ ಮಂತ್ ಫಸ್ಟ್ ವೀಕ್ ಬರ್ವೇರು ಅಪ್ಪ ಕೊಂಚ ಪೋಸ್ಟ್ ಮಾತ ಕಮ್ಮಿ ಉಂಡು ಯಾನೊಂಜಿ ರೀಲ್ಸ್ ಬರ್ದಿತ್ತೆ ಇನ್ಸ್ಟಾಗ್ರಾಮ್ಡು ನಿಕಲ್ ತೂದಿಚ್ಚಿನ ತುಲೆ ವಿಜೆ ಕವಿತೆ ಗಣೇಶ್ ಪಂಡ ಇನ್ಸ್ಟಾಗ್ರಾಮ್ ಉಂಡು ತುಲೆ ಅಮ್ಮನೊಟ್ಟಿಗೆ ಒಂಜಿ ರೀಲ್ಸ್ ಮನ್ಪಾರ್ದಿತ್ತೆ ಒಂಜಿ ಮೇಕಪ್ದ ಅವು ಏಪದ ಮಸ್ತ ಮಯಾಂಡು ಒಂಜರ ತಿಂಗಳ ಆಂಡ್ ಆಲ್ಮೋಸ್ಟ್ ಒಂಜಿ ತಿಂಗಳ ಆಂಡ್ ಆಲ್ಮೋಸ್ಟ್ ಲಾಸ್ಟ್ ಮಂತ್ ಏಪ್ರಿಲ್ 16 ತನ ಶೂಟ್ ಮಾಡ್ತೀನಿ ಐಕ್ ಅವು ವಾಯ್ಸ್ ಲಿಂಕ್ ಒಂದಿತ್ತೆ ನಂಚ ಅದೇ ಮಂತ್ ನಿಜಾನು ಕೆಲವುದಕ್ಕೆ ಪೂರ ಕಮೆಂಟ್ ಬರೋನುಂಡು ಇಂಚಿನ ಕಮೆಂಟ್ ಮಲ್ತೊಂದುಲ್ಲೆ ರೈಟ್ ಪಂಡ ಅಂಚತ್ತು ವರ್ಸ್ಟ್ ಆದತ್ತು ಪಂಡ ಏಷ್ಯನ್ ಪೇಂಟ್ ಇಂಚಿನ ಬೊಕ್ಕ ಮಣ್ಣು ಅಂಬಿ ದಾಯ್ತ ಮದ ಪನ್ನೊಂದುಲ್ಲೇರು ಅವು ಸ್ಕ್ರಿಪ್ಟೆಡ್ ಆತ ಎಂಕಲ್ದಲ್ಲ ನಮ್ಮಡು ಪನ್ಪುನ ಇನ್ನಮ್ಮ ಇಂಚ ಐಕ ದಾಯ್ತ ಪನೋಲಿ ಅಮ್ಮ ಪನ್ಪೇರು ಇಂಚ ಪನೋಲಿ ಡೈಲಾಗ್ ಅಂತ ಅಮ್ಮನೆ ಪುನ ಪೂರ ಡೈಲಾಗ್ಸ್ ಮಾತ ಅಮ್ಮ ಆತ ಸಪೋರ್ಟ್ ಮಾಡ್ತೇರು ಇಂಟ್ ರೀಲ್ಸ್ ಏತ್ಲ ಮನ್ಪೋಲಿ ಬಟ್ ಪಂದೆತೇನ ಟೈಮ್ ಇಚ್ಚಿ ಒಂಜಿ ರೀಲ್ಸ್ ಮನ್ಪೆರೆ ಈಸಿ ಬಟ್ ಐನ್ ಎಡಿಟ್ ಮನ್ಪೋಡು ಬೊಕ್ಕ ಅಪ್ಲೋಡ್ ಮನ್ಪೋಡು ಇಂಚಿನ ಟೈಮ್ಸ್ ಪಂದುಪ್ಪೊಡು ಅಂಚ ಅದು ಮನ್ಪೆರೆ ಅವ್ನು ಇಚ್ಚಿ ಮಸ್ಸೆನ ಪನೊಂದುಲ್ಲೇರು ದಿನೋಲ ಪಾಡ್ಲೆ ರೀಲ್ಸ್ ಇಂಚಾನೆಂದು ಅವು ನಿಜವಾದ ಅಮ್ಮ ಎಂಕ್ ನೆರ್ಪುನಂದತ್ತು ಅವು ಎಂಕಲ್ಲಿ ದುಂಬೆ ಪ್ಲ್ಯಾನ್ ಮಂತುಪ್ಪ ಕೆಲವುದಾಗ ಎಂಚ ಪೇರು ಇರೇ ಬೋಡಿತ್ತನ ಒಂದು ಅಂಚೆ ಬುರ ಕಮ್ಮಿ ನನ್ನ ಪೇರು ಗೊತ್ತಾಂಡ ಅವು ನಿಜವಾದ ಎಂಗ್ಲು ಸ್ಕ್ರಿಪ್ಟೆಡ್ ಇದು ಕಂಟೆಂಟ್ ಕ್ರಿಯೇಟರ್ ಲಂಚನದ ಒಂದು ಸ್ಕ್ರಿಪ್ಟೆಡ್ ಮಂತದ್ದು ನನ್ಪುನ ಆಯ್ಕ್ ಕೆಲವುದಕ್ಕೆ ಸೀರಿಯಸ್ ಅದೇ ತೊಂದಿರೆ ಬೋಡಿತ್ತಂಡ ಬೊಕೆಂಜಿನ ಏಷ್ಯನ್ ಪಾಯಿಂಟ್ ಅಂಚೆ ಇಂಚ ಪೂರ ಕೆಲವು ಕಮೆಂಟ್ ಬರೋದುಂಟು ಬೊಕೆ ಇಂಚಿನ ಹಾಯ್ ಬ್ಲಾಗ್ ಪೂರ ಸೂಪರ್ ಲಚ್ಚು ಹಾಯ್ ಉಷಾ ಥ್ಯಾಂಕ್ ಯು ಉಷಾ and your show color is okay beautiful thank you hi and ವನಸ್ ಅವಡತೆ ಅವಿನಾಶ್ ಮ್ಯಾಂಗ್ಳೂರು ಹಲೋ ನಿರ್ಮಾತ ಚಾನಲ್ಗೆ ಹೊಸತ್ತು ಸಬ್ಸ್ಕ್ರೈಬ್ ಮಾಡಲಿ ಬೇಗ 25K ನಿಯರ್ ಉಂಡು 25Kಗೆ 25Kಗೆ ಒಂಚೂರು ಉಪ್ಪುನ ಕೋಡೆನೆ ಬರ್ತ್ಡೇದ ಒಟ್ಟಿಗೆ ಆ್ಯಕ್ಚುಲಿ ಅದು ಗೊತ್ತಾ ಎಂಕಲ್ಲ ಆ್ಯನಿವರ್ಸರಿ ಇಲ್ಲ ಒಂದು ವೇಟಿಂಗ್ ಬೋರ್ಡು ಸೊ ಆ್ಯನಿವರ್ಸರಿ ಬರ್ಡೇ ಬೊಕ್ಕ 25K ಸೆಲೆಬ್ರೇಷನ್ ಒಟ್ಟಿಗೆ ಮನ್ಕೊಡು ಬಂದು ಏನು ನಡೀತಾನೆ ಅವ ಆಯ್ಜಿದ ಬಂಡ 25K ಆದಿಜ್ಜಂಡು ಯಾನು ಮುರಾಣಿ ಕೂಡ ವೀಡಿಯೋಸ್ ಮಸ್ತ್ ಕಮ್ಮಿ ಪಾಡೋನಿರ್ತದೆ ಡೈಲಿ ವೀಡಿಯೋಸ್ ಪಾಡ್ನ ಸಬ್ಸ್ಕ್ರೈಬರ್ಸ್ ಹೈ ಪೋಪುಂಡು ಬಟ್ ಕಮ್ಮಿ ಆಗೋದಿರ್ತಂದು ಮಸ್ತ್ ಕಮ್ಮಿ ಪಾಡ್ನದಿತ್ತೆ ವ್ಲಾಗ್ ಕೋಡೆ ಇನಿ ಡೈಲಿ ಪಾಡಿಯಾನು ಇನಿ ಕನ್ನಡ ವ್ಲಾಗ್ ಪಾಡೊಂದಿಜ್ಜಿ ಅಂಚಾದು ಅವೇ ರೆಡ್ ಚಾನಲ್ ಇಪ್ಪುನಗ ಮೇಂಟೈನ್ ಮಾಡ್ಕೊಡತ್ತೆ ಅವೇ ಬಂಗ ಸೊ ಆಯ್ನತ್ತು ಬೇಗ ಸಬ್ಸ್ಕ್ರೈಬ್ ಆವಡ್ ಬಂದು ಬ್ಲೆಸ್ ಮನ್ಪಲೆ ನಿಕಲ್ಲ ಸಬ್ಸ್ಕ್ರೈಬ್ ಮನ್ಪಲೆ ಸಂತೋಷ್ ಲೈಕ್ ಹಲೋ ದಿಯಾ ಹಲೋ ವನಸಾತಿಜಿ ಆವಡತೆ ಮುಖೆಂಜಿನ ಆಫೀಸ್ ಇಲ್ಲ ತಂಚಂಚಿ ಪೂರ ಪೋಂದು ಬರೋದು ಪೇರು ತೂಬು ನಂಚ ಒಂಜಿ ಜನ ಕಮೆಂಟ್ ಬರ್ದೇರು ನೆಟ್ಟತ್ತು ಇನ್ಸ್ಟಾಗ್ರಾಮಡ್ ಅಂಬಿ ಪೂಜಿನಲ್ಲ ಪೊರ್ಲ ಪೇರಿಗೆ ಅಂದು ಇಜಿನಲ್ಲತ ಇನ್ನು ಕೆಲವುದು ಕೂಡ ಕಮೆಂಟ್ ಕೂಡ ತಿಳಿಪರಬೇಕು ಏತು ಸೀರಿಯಸ್ ಅದೇ ತೊಂದರೆ ಮಾತ ಹರ್ಪಲ್ಸ್ ಇನ್ಫಾರ್ಮಲ್ ಹಲೋ ಶಾಂತ ಪ್ರವೀಣ್ ಮೌಲ್ಯ ಸೆಲೆಬ್ರೇಷನ್ ಸೂಪರ್ ಆಗ್ತಂಡ ಥ್ಯಾಂಕ್ ಯು
ಹೆರಂಡ ತೂದಿಜಿನ ತೂಲೆ ಅಂಚನೆ ಏನ ರಡ್ಡ್ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ರಡ್ಡ್ ಚಾನಲ್ ಉಂಡು, ರಡ್ಡೆನ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬೊಕ್ಕೆಂಚಿನ ಹೇರ್ ಆಯಿಲ್ ಗೊತ್ತುಪ್ಪುನಿಕ್ಲೆಗ್ ಪ್ರಾಡಕ್ಟ್. ಸೊ ಕೆಲವು ಆರ್ಡರ್ಸ್ ಮಾತ ಬರೋಂದುಂಡು, ಕೆಲವುದಕ್ಲೆಗ್ ಡಿಲೇ ಆಂಡ ಸಾರಿ ದಾಯಪಂಡ ಫಂಕ್ಷನ್ ಇತ್ತಿನಟ್ಟು ಅದು ಕೆಲವುದಕ್ಲೆಗ್ ಕಡಪಾಯರೆ ಆತಿಜಿ ಇತ್ತೆ ಇನಿ ಮಾತ ಕಡಪಾಯ ಸ್ಟಾಕ್ ಇತ್ತಿನ ಪೂರ ಕಡಪಾಯ ಇತ್ತೆ ಪಿರ ಹೇರ್ ಆಯಿಲ್ ಪ್ರಿಪೇರ್ ಮನ್ಪೊಡತ್ತೆ ಆಲ್ಮೋಸ್ಟ್ ಖಾಲಿ ಒಂದು ಬರ್ತಂಡು. ಸೊ ಎರೆಗನ ಬೋಡಿತ್ತಿನ ಫಸ್ಟಿಗೆ ಪನ್ಲೆ ಅವ ಕೆಲವು ಎಂಕುಲು ಪಂಡ ಲೆಕ್ಕದ ಪ್ರಿಪೇರ್ ಮಂತ್ ದೀಪುನ ಒಂಜಿ ಲಡ್ಡು ವಾರಗ್ ಇನ್ನೊಂದು ಬಾಟಲ್ ಅಂಚ ಪೂರ ಎಂಕಲ್ ಪ್ರಿಪೇರ್ ಮಂತ್ ದೀಪ ಬೊಕ್ಕ ಕೆಲವರು ಆಪುಜಿ ಪಂಡ ಟೈಮ್ ತಿಕ್ಕುಜಿ ಪ್ರಿಪೇರ್ ಮನ್ಪರ ಎಂಕುಲೆಗ್ ಒಂಜೊಳೆನಿಕ್ಲೆ ಬೋರ್ಡ್ ಉಂದಿತ್ತಂಡ ಫಸ್ಟಿಗೆ ಪನ್ಲೆ ಬೊಕ್ಕ ಆರ್ಡರ್ ಮನ್ಪರೆತ್ತಿನ ಮೀಶೋಡು ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಪಂದ್ ಸರ್ಚ್ ಮಲ್ಪನಿಕ್ಲೆಗ್ ತಿಕ್ಕುಂಡು. ಬೊಕ್ಕ ಬೊಚ್ಚ ಎಂಕ್ಲೆಗ್ ಮೀಶೋಡು ಬುಕ್ ಮಲ್ಪುಜಿ ಎಂಕ್ಲೆಗ್ ಅವು ಆ್ಯಪ್ ಇಜ್ಜಿ ಎಂಕ್ಲೆಗ್ ಒಂದು ಇಂಚ ಕೊರಿಯರ್ ಮನ್ಪುಲೆ ಪಂಡ ಡಿಸ್ಕ್ರಿಪ್ಷನ್ ನಂಬರ್ ಉಂಡು. ಸೊ ಆ ನಂಬರ್ಗೆ ಹಾಯ್ನ ಮೆಸೇಜ್ ಪಂಡು ನಿಕ್ಲೆ ಡೀಟೇಲ್ಸ್ ಬರ್ಪುಂಡು ದಾದ ಪೂರ ಎಂಕ್ಲೆಗ್ ಕಡಪಾವಡ್ ಪಂದ್. ಸೊ ಇತ್ತನ್ನ ಆರ್ಡ್ರ್ ಕೊರ್ಲೆ ಓಕೆನಾ. ಇನ್ನ ಹಸ್ಬೆಂಡ್ ಎಲ್ಲ ಸೂಪರ್ ಜೋಡಿ ಕ್ಯೂಟ್. ಥ್ಯಾಂಕ್ ಯು. ಅಮ್ಮ ರಾಕ್ ಮಗಳು ಶಾಕ್ ಕಮೆಂಟ್ ಬರೋಂದುಂಡು 100K ವ್ಯೂಸ್ ಜಾಸ್ತಿ ಆಂಡು ಗೋಡೆದ ರೀಲ್ಸ್ಗೆ ಇತ್ತೆಲ್ಲ ಪೋನುಂಡು ಆ ವೀಡಿಯೋ. ఒక ಲಕ್ಷನಲ ತುಲೆ ಚಾರಿದ ಕತೆ ಪನ್ನೊಂಜಿ ವೀಡಿಯೋ ಪಾಡ್ರೆ ತುಲೆ ಹಾಯ್ ಪೋಸನಕ್ಕ ಬಡಾ ಪೂಜೆ ಬಡಾ ಪೂಜೆ ಕಡೆ ಜ್ಯೂಸ್ ಪರ್ದು ಬತ್ತೆ ಬಡಾ ಪೂಜೆ ಸಾರಿ ಅವು ಏನು ನೆಟ್ವರ್ಕ್ ನೋಡಿ. ಹಾಯ್ ಕವಿತಕ್ಕ, ಹೌ ಆರ್ ಯು? ಐ ಆಮ್ ಫೈನ್. ನೀವು ಹೇಗಿದ್ದೀರಾ? ಏನ ಹಸ್ಬೆಂಡ್ ಪನ್ಪೆರ ಆಯಿಲ್ ಪಾಡ್ ಮಂಡೆ ಗೆಡ್ಡೆ ಹಾಕೊಂಡು ಡೈರಿ ಪಾಡ್ರೆ ಪನ್ಪುನ ಗೆಡ್ಡೆ ಉಂಡಕ್ಕ ಇದನ್ನ ಹಸ್ಬೆಂಡ್ ಓಕೆ ಪಂಡ ದಾದ ರಿಸಲ್ಟ್ ಉಂಡು. ಶಾಂತ ಪ್ರವೀಣ್ ಮೂಲ್ಯ ಇದಕ್ಕೆ ದಾದ ರಿಸಲ್ಟ್ ಉಂಡು. ಹೇರ್ ಆಯಿಲ್ ರೀಸೆಂಟ್ ಆದದ್ದು ಪರ್ಚೇಸ್ ಮಾಡ್ತೀನಿ. ಬುಕ್ ಏನು ಪಂಡ ಕೆಲವುದಕ್ಕೆ ಮೀಶೋಡ್ ಆರ್ಡರ್ ಮಂತದೇರಿ ಕೆಲವುದಕ್ಕೆ ಕ್ಯಾನ್ಸಲ್ ಆತಂದೆ ಪಂಡ ಕೆಲವು ಕಡೆಗೆ ಕೊರಿಯರ್ ಬಾಯ್ಸ್ ಅವೈಲೇಬಲ್ ಇಜ್ಜೇರಿ ಪಂದು ಕ್ಯಾನ್ಸಲ್ ಆತಂದೆ ಅರೆಗೆ ಲಂಚನೆ ಆತನೆ. ಶಾಂತ ಪ್ರವೀಣ್ ಮೂಲ್ಯ ಬುಕ್ಕಾರು ಕೊರಿಯರ್ ಮನ್ಪುಲೆ ಪಂಡೇರು. ಸೊ ಅಂಚಾದರೆ ಬುಕ್ಕ ಕೊರಿಯರ್ ಮಲ್ತೀನಿ. ಶ್ರೀಧರ್ ಪೂಜಾರಿ ವನಸ ಆವಡತೆ ನಾನು ಆವಡತೆ ಇಂಚಿನ ಕಾಮನ ಬಿಲ್ಲಿನ ಜಗತ್ತು. ನಮಸ್ಕಾರ ಇಂಚೆಲ್ಲರು ಹೇಗಿದ್ದೀರಾ? ಅರ್ನ ಮಂಡೆ ಚೂರು ಕುಜ್ಜಲ್ ಇಟ್ಟಿನಿ ಇತ್ತೆ ಬೈದಂಡೆ ಚೂರು ಬೊಕ್ಕ ಮಂಡೆ ಬೇನೆಲ್ಲ ಒಂದಿತ್ತಂಡು ಐಕೆ ಎಡ್ಡೆ ಆತಂಡ ಅದಕ್ಕೆ ಅಂದೆ ಓಕೆ ಅವು ಕೆಲವುದಕ್ಕೆ ಪತ್ತಿಲಕ್ಕ ಹೇರ್ ಆಯಿಲ್ ಆಲ್ಮೋಸ್ಟ್ ಎಂತ 99% ಜನಕ್ಕೆ ರಿಸಲ್ಟ್ ಕೊಡ್ತುಂಡು. ಒಂಜಿ ಪರ್ಸೆಂಟ್ ಜನಕ್ಕೆ ಕೊಡ್ತಿಚ್ಚಿ ದಾಯಪಂಡ ಇಂಕೆ ಒಂದು 2 ಜನ ನನ್ನ ಪಂಡೇರು ಪಂಡಕ್ಲ ಇನ್ನು ಅಂಚ ಮೇಂಟೈನ್ ಮನ್ಪೊಡು ಗೊತ್ತಾಂಡೆ. ಇದು ಕೆಲವುದಕ್ಕೆಲ್ಲ ಎಸಿಡ್ ವರ್ಕ್ ಮಂತೊಂದು ಬೇರೆ ಎಸಿಡ್ ನಮ್ಮ ಜಾಸ್ತಿ ಇತ್ತಂಡ ಐಟ್ಲ ಹೇರ್ ಫಾಲ್ ಹಾಕೋನು ಕೆಲವಕ್ಕೆ ಬೆಚ್ಚ ನೀರು ಜಾಸ್ತಿ ಯೂಸ್ ಮನ್ಪೇರು. ಸೊ ಯಾನ ಎಂಚ ಡೈರೆಕ್ಷನ್ ಕೊಡ್ತಾ ಅಂಚೆನಕ್ಕೆ ಮಲ್ತಂಡ ಐಕ್ 100% ರಿಸಲ್ಟ್ ಉಂಡು. ಕೆಲವುದಕ್ಕೆಲ್ಲ ಇನ್ ಫಾಲೋ ಮಲ್ಪುಜಿ ವಾರ ಇಟ್ಟು ಸರ್ತಿ ಪಾಡ್ರೆ ಪಂಡ್ಕೊಂಡು ಎಂಚ ಪಾಡೋಡು ಆಯ್ತು ತಾನಿಂದ ಡೈರೆಕ್ಷನ್ ಕೊಡ್ದುಪ್ಪೆ ಅಂಚ ಪಾಡಂದು ಎಪ್ಪನಾಗೆ ಕೆಲವದಕ್ಕೆ ರಿಸಲ್ಟ್ ಇಪ್ಪೊಚ್ಚಿ ಬೊಕ್ಕ ಏನಕ್ಕೆಲ್ಲ ಫಾಲೋ ಅಪ್ ಮಂತೊಂದುಪ್ಪೆ ರಿಸಲ್ಟ್ ಉಂಡ ಇಜ್ಜ ಅಂತ ಏನೊಂದುಲ ಇಪ್ಪೆ ಆ ಒಂಜಿ ಗ್ರೂಪ್ ಮಲ್ತದೆ ಪಂಡ ಬ್ರಾಡ್ಕಾಸ್ಟ್ ಲಿಸ್ಟ್ ಮಂತದೆ ಹೇರ್ ಆಯಿಲ್ ರಿಸಲ್ಟ್ ಎಂಚ ಉಂಡು ಅಕ್ಲೆಗ್ ಪ್ರತಿ ತಿಂಗಳು ಅಪ್ಡೇಟ್ಗೆ ಏನೊಂದು ಉಪ್ಪೆ. ಸೊ ಅವಾಗ ಪನ್ಪೇರು ರಿಸಲ್ಟ್ ಇತ್ತಂಡ ಇಜ್ಜಿನೆಲ್ಲ ಪನ್ಪೇರು ಅವಾಗ ಇಂಕ್ಲೆ ದಾದ ಚೇಂಜಸ್ ಮನ್ಪೋಲಿ ದಾದ ನಾನು ಆಯ್ಕೆ ಮನ್ಪೋಲಿ ಪೂರ ಆಯ್ಕೆ ಐಡಿಯಾ ಬರ್ಕೊಂಡು. ಕುಂದಾಪುರ ಕನ್ನಡ ಓಕೆ. ಹಾಯ್ ಅಕ್ಕ ವನಸಂಗದ ಕಚ್ಪು ವನಸ ಆವಡತ್ತೆ ನಾನು ಆವಡತ್ತೆ. ಗಂಗಾಧರ ಹಾರ್ ಹಲೋ ದೀಕ್ಷಾ ಪೂಜಾರಿ ಹಲೋ ಹೇಗಿದ್ದೀರಾ ಅಕ್ಕ? ಆಯಿಲ್ ಇಸ್ ವೆರಿ ಗ್ರೇಟ್ ನೋ ವೈಟ್ ಹೇರ್ ಸೂಪರ್ ಅಕ್ಕ ಓಕೆ. ಅಣ್ಣನ ಬರ್ತ್ಡೇ ಭಾರಿ ಗ್ರ್ಯಾಂಡ್ ಆಗ್ತದೆ. ಥ್ಯಾಂಕ್ ಯು
ಸಿಂಪಲ್ ಅದು ಮಾಡ್ತೀನಿ. ಅವು ನನ್ನ ಫ್ರೆಂಡ್ಸ್ ಬರ್ತದೆ ನನ್ನೆಲ್ಲ ಅಂತೆ ಗ್ರ್ಯಾಂಡ್ ಮಾಡ್ತೇವೆ. ಮಾಮಿ ಮಾಮ ಮಾತ್ರ ಇಜ್ಜಾಂಡ್ ಬೊಕ್ಕ ಮಾತೆಲ್ಲ ಇರ್ತಾರೆ. ಈಗ ಮಾಮಿ ಮಾಮಕ್ಕೆ ಹೋದು ಕೇಕ್ ಮಾತ ಕೊಡ್ತು ಬರ್ತೀನ ಅಕ್ಲೆ ಪಂಡ ಪ್ರಾಯ ಆತನತ್ತ ಇಲ್ಲಡ್ ಬೊಕ್ಕ ಏರ್ಲ ಪೂಜೆರು. ಸೊ ಅಂಚ ಅದು ಯಾನ್ ಅಲ್ಪ ಮಲ್ಪೊಡು ಪಂದಿತ್ತೆ ಕಂಡನಿಲ್ಲಲ್ ಆಂಡ್ ಒಂತೆ ರೋಡ್ ಸಮ ಇಜ್ಜಿ ಬೊಕ್ಕ ಕೆಲವು ಪೂರ ಪ್ಲ್ಯಾನ್ ಪನ್ಪುನ ಕಂಡನೆ ಗೊತ್ತಾರ ಬಲ್ಲಿ ಅಂಚೆ ಪೂರ ಇತ್ತಂಡ್ ಅಮ್ಮನಿಲ್ಲ ನಿಂಕ್ ಪರ್ಫೆಕ್ಟ್ ನಂದೆ ಪಂಡ ಪ್ಲ್ಯಾನ್ ಪಾಡೋಲಿ ಬೊಕ್ಕ ದಾದಾಂಡ ಕನಯಾರ ಇತ್ತನ ಪೂರ ಕನವೊಲಿ ಅಂಚ ಪೂರ ಪ್ಲ್ಯಾನ್ ಮಂತೀನಿ ಮೆಕ್ಕಿಲ ಒಂಚೂರು ಮಲ್ತೆ. ಸೊ ಅಂಚ ಅದು ಅಮ್ಮನೆಲ್ಲ ಪ್ಲ್ಯಾನ್ ಮಂತೀನಿ. ಅರೆ ಇದು ಪಂತೀನಿ ಅನಿಂಚ ಗೊತ್ತುಂಡ ಎನ್ಮಂಟೆಗೆ ಬಲ್ಲೆ ಎಂದು 6 ಗಂಟೆಗೆ ಬೈದೆ. ಯಾನು ಓಲು ಸರ್ಪ್ರೈಸ್ ಫ್ಲಾಪ್ ಆಪುಂಡ ನೆನ್ನದಿತ್ತೆ ಅಂತೂ ಸರ್ಪ್ರೈಸ್ ಸಕ್ಸಸ್ ಆಂಡ್ ಮುಖ್ಯಂಚಿನ ಮಸ್ತಿ ಕ್ಷಮ ಐಸ್ ಮೀನು ತಿನ್ನಲು ಮನಸ್ಸಿಲ್ಲ ಡ್ರೈ ಫಿಶ್ ಸಾರಿನ ಊಟ. ಹಾಂ ಊಟ ಮಾಡಿದ್ರಾ ಡ್ರೈ ಫಿಶ್? ಓಕೆ ಓಕೆ. ವಿನ್ಯಾಸ್ಗೆ ಹಲೋ, ಹೇಗಿದ್ದೀರಾ? ಹೇರ್ ಸ್ಟ್ರೈಟಿಂಗ್ ಮಂತಿ ಬೊಕ್ಕ ಆಯಿಲ್ ಯೂಸ್ ಮಲ್ಪೊಲಿಯಾ? ಮಲ್ಪೊಲಿ ಎನ್ನ ಹೇರ್ ಸ್ಟ್ರೈಟ್ನಿ ಮಂತಿತ್ತೆ ಅನ್ನು ಏಪ ಗೊತ್ತುಂಡೆ ಆಲ್ಮೋಸ್ಟ್ ಇತ್ತೆ 3 ಇಯರ್ ಆಂಡ್ ಮುಜ ವರ್ಷ ಕರಿಂಡ್ ಹೇರ್ ಸ್ಟ್ರೈಟ್ನಿಂಗ್ ಮಂತಿತ್ತೆ ಗೊತ್ತಾಪುಂಡ ತುಲೆ ಒಂಜಿ ಚೂರಾಂಡ ಗೊತ್ತಾಪುಂಡ. ಸ್ಟ್ರೈಟ್ನಿಂಗ್ ಹೇರ್ ಫುಲ್ಲು ಬಾತಂಡು ದಾಯಪಂಡ ಇಂಕ ಹೇರ್ ಸ್ಟ್ರೈಟ್ನಿಂಗ್ ಮಂತಿಕ ಫುಲ್ ಹೇರ್ ಫಾಲ್ ಆದಿತ್ತನ ಆಲ್ಮೋಸ್ಟ್ ಮಾತ ಹೇರ್ಲ ಹೋತುಂಡು ಇತ್ತೆ ಈತ್ ರೀಪ್ಲೇಸ್ ಆತನ ಪಂಡ ಆಯಿಲ್ ಪಾಡ್ದೆ ತುಲಿ. ಸೊ ಹೇರ್ ಸ್ಟ್ರೈಟ್ನಿಂಗ್ ಮಂತ್ನಕ್ಲೆ ಪಾಡೊಲಿ ಪಂಡ ಇಂಚ ಗೊತ್ತುಂಡೆ ಹೇರ್ ಸ್ಟ್ರೈಟ್ನಿಂಗ್ ಮಂತದ ಆಜಿ ತಿಂಗಳು ಕರಿದಿಪ್ಪೋಡು ಐಕುದುಂ ಪಾಡ್ರೆ ಪೋಚಿ ದಾಯ ಪಂಡ ಹೇರ್ ಸ್ಟ್ರೈಟ್ನಿಂಗ್ ಮಂತನ ಉಂಡತೆ ನಿಕ್ಲೆಗ ಇನ್ನು ಕರೆಕ್ಟ್ ಒಂದು ಆಯರೆ ಗ್ರೋತ್ ಆಯರೆ ನಿಕ್ಲೆಗ ಆಜಿ ತಿಂಗಳು ಬೋಡೆ ಅಂಚ ಅದು ಹೇರ್ ಸ್ಟ್ರೈಟ್ನಿಂಗ್ ಕೆಲವುದಕ್ಲೆಗ್ ನೆಟ್ ಹೇರ್ ನೈಸ್ ಲಾಪುಂತುಲೆ ಎಂದು ಶೈನಿ ಹೇರ್ ಬರ್ಪುಂಡು ಹೇರ್ ಆಯಿಲ್. ಓಕೆ ಇನ್ನು ನೆಟ್ಟೆ ವೈಟ್ ಹೇರ್ ಮಾತ ಎತ್ತಂಡು ಕ್ಯಾಲ್ಶಿಯಂ ಕಮ್ಮಿ ಆದು ಅವಲ್ಲ ರಿಪ್ಲೇಸ್ ಆತಂಡು. ಕೆಲವಕ್ಕೆ ದಾದಾಪುರ ಪಾಡ್ವೇರು ಐನ್ ಪುರ ಓದುಜೆನು. ಸುನೀತಾ ಪ್ರಭಾಕರ್ ಹಲೋ. ಸರ್ಪ್ರೈಸ್ ಲೀಕ್ ಆಯರ ಬಲ್ಲಿ ಅವು ಸಕ್ಸಸ್ ಆನೇಟ ಸರ್ಪ್ರೈಸ್ ಕೊರ್ಪಿನಕ್ಲಿಗೆ ಮಂಡೆ ಬೆಚ್ಚ ಆಪುಂಡು ಕರೆಕ್ಟ್ 6 ಇಂಚ ಗೊತ್ತುಂಡ. ಅರೆಂಡ ಮುರಾನಿರ್ದಿಂಚಿ ಪನು ಇತ್ತೇರು ಅರೆಗೊಂಜಿ ಖಡ್ಗ ತೂದಿತ್ತಂಡು ಗೋಲ್ಡ್ದ ಅವು ಬೋಡು ನೇನು ದಾಯ್ತ ಇಲ್ಲಿಗೆ ದಾಯ್ತ ಬೋಡು ಕೇರ್ನಾಗ ಆರು ಪನೊಂದು ಇತ್ತು ಅಂಚನೆ ಖಡ್ಗ ಕೈ ತೋಜಾಗ ಪನೊಂದು ಇತ್ತೇರು. ಸೊ ಐನೇ ಫಸ್ಟಿಗೆ ಪಂಡಿದ್ದೆ ಖಡ್ಗೊಂಜಿ ಸತ್ಯನಡ ಆಪುಜಿ ದಾಯಪಂಡ ಐಕ್ ಕೇರ್ನಾಗ 98,000 ಮಂಡೇರು ಆತು ಪುರ ಏನು ಆಪುಜಿ ಪಂಡೆ ಆಯ್ತು ಬೊಕ್ಕ ಆಂಡಲ್ಲಿ ಖುಷಿ ಆಪ್ಲಕದಾಲ ಸರ್ಪ್ರೈಸ್ ಕೊಡ್ಪೇನೆ. ಅರೆ ದಾಯ್ತ ವೆಯ್ಟ್ ಮಂತ್ ಹೋಗಿತ್ತೇರು ಇನ್ನಲ್ಲಿ ಐದು ಗೋಲ್ಡ್ ಕೊಡ್ತನಲ್ಲ ಆತು ಖುಷಿ ಆತನ್ನದ ಅನ್ನ. ಬಟ್ ಆ ಸರ್ಪ್ರೈಸ್ ಫುಲ್ ಖುಷಿ ಆತಿರ ಅವೇ ಖುಷಿ ಆಗ ಲಾಯ್ತದೇರು ಖುಷಿಟ್ ನಮ್ಮತ್ತೆ ಪೊನ್ನುಲು ಮಾತ ಸರ್ಪ್ರೈಸು ಖುಷಿಟ್ ಲಾಯ್ಪಟ ಅಂಚನೆ ಲಾಯ್ತದೇರ ಅಲ್ಲ. ವೆರಿ ನೈಸ್ ಬರ್ತ್ಡೇ ಸೆಲೆಬ್ರೇಷನ್. ಥ್ಯಾಂಕ್ ಯು. ಹೌ ಆರ್ ಯು? ಫೈನ್ ಸುನೀತಾ ಪ್ರಭಾಕರ್. ಬರ್ತ್ಡೇ ಫಂಕ್ಷನ್ಸ್ ಇಟ್ಸ್ ವೆರಿ ಬ್ಯೂಟಿಫುಲ್ ಅಕ್ಕ. ಥ್ಯಾಂಕ್ ಯು. ಐ ಸಬ್ಸ್ಕ್ರೈಬ್ಡ್ ಯು. ಥ್ಯಾಂಕ್ ಯು ಸೋ ಮಚ್. ಕೊನಸಾದ್ಲ ಬರ್ತಾರೆ ಇಂಕಿತ್ತೆ ಬಡ ಒಂದೊಂದು ಇಂದು ಬಾರೋಡು ಇತ್ತೆ ತಿರ್ತು ನೆಕ್ಸ್ಟ್ ಆಯಿಲ್ ಬೋರ್ಡ್ ಪನ್ಪೆ. ಓಕೆ ದಾದ ಕೊರ್ನಿ ಅಕ್ಕ ತುಲೆ ವ್ಲಾಗ್ಡ್ ಪಾರ್ದೆ ತುಳು ಚಾನಲ್ ಪಾರ್ದೆ ಈ ಚಾನಲ್ ತುಳು ಚಾನಲ್ ಪಾರ್ದೆ ಈ ಚಾನಲ್ಡೆಲ್ಲ ಪೋಸ್ಟ್ ಮಾಡ್ತಿದ್ದೆ ತುಲೆ ಕಮ್ಯುನಿಟಿ ಪೋಸ್ಟ್ ಮಾಡಿದೆ. ಇತ್ತಂಜಿ ಕಮೆಂಟ್ ಬರ್ತದೆ 4 kg ಉಂಡ ಅಂದು ಕೆರೆತ್ತಂಡ ಮೇಕಪ್ ಗೊಚ್ಚಿ ಶೋಕುಲ್ಲಾರಕ್ಕ ಇನ್ಸ್ಟಾಗ್ರಾಮ್ದ ಮೆಸೇಜ್ ಕಮೆಂಟ್ ಓದಿನಿ ಅವ. ಬರ್ತ್ಡೇ ಫಂಕ್ಷನ್ ವೆರಿ ಬ್ಯೂಟಿಫುಲ್. ಕಿಶೋರ್ ನೀವು ಎಲ್ಲಿ ಊಟ ಹೊದ್ದು ಆಗಲಿಲ್ಲ ಮತ್ತೆ ಎಲ್ಲಿ ಹೊದ್ದು ನೀವು? ಇಲ್ಲೇ ಇದ್ರಾ? ಊಟ ಮಾಡಲಿಲ್ಲ? ಮಾಡೋದಿಲ್ಲ? 2 ಗಂಟೆ ಕಳೀತು. ಸಿಗ್ತದಾ? ಬೇರೆಂತ ಉಂಟಲ್ಲಿ? ಮಸಾಲ ಪುರಿ, ಪಾನಿಪುರಿ,
ಫ್ರೈಡ್ ರೈಸಾ ವೆಜ್ ಅಲ್ಲ ಹೌದಾ ಬೇಡ ನಾ ಮನೆಗೆ ಹೋಗಿ ನ್ಯೂಸ್ ಇಲ್ಲ ದಾಲ್ ಲೈಟ್ ತಿನ್ನಿ ಇಜ್ಜಿನ ಇಲ್ಲಕ್ಕೆ ಹೋಗ್ತೀನಿ ಬೇಗ ಯಾ ಆಲ್ಮೋಸ್ಟ್ ಅರ್ಧ ಗಂಟೆ ಒಂದು ಬರ್ತಂಡು ನಾನು ಲೈವ್ ಲೆಫ್ಟ್ ಆಪೆ ಸುಷ್ಮಿತಾ ವಿ ಪೂಜಾರಿ ಹಲೋ ಬೊಕ್ಕ ಏರ್ ಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿದ್ದಾರೆ ಸಬ್ಸ್ಕ್ರೈಬ್ ಮಲ್ತೊಂದು ತೂಲೆ ಬೊಕ್ಕ ನಿಕ್ಲಿಗೆ ದಾಲ ಕಂಟೆಂಟ್ ಬೋರ್ಡ್ ಇತ್ತನ ಕಮೆಂಟ್ ಪಾಡ್ಲೆ ಇಂಚಿನ ಕಂಟೆಂಟ್ ಪಂಡದು ಇದು ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಪಾಡ್ಲೆ ವಿಜಯ ಕವಿತಾ ಗಣೇಶ್ ಪಂಡದು ಬೊಕ್ಕ ಇಂಚಿನ ಪ್ರಶಾಂತ್ ಹಲೋ ಇಂಚೊಲ್ಲರು ಬೊಕ್ಕ ಕೆಲವು ಮುರಣಿ ಪಂದಿತ್ತೇರಿ ಏರು ಪ್ರಶಾಂತೆ ಬೇರೆ ನಂದು ಪ್ರಶಾಂತೆ ನಂದು ಟ್ರ್ಯಾಂಕ್ ಮನ್ಪರೆ ಪಂದಿತ್ತಾರೆ ಐದು ಬೇಗ ಮಲ್ಪೆ ಸಾರಿ ಟೈಮ್ ಇಜ್ಜಂಡು ಕಣ್ಣನ್ನ ಬರ್ತ್ಡೇ ಆಂಡ್ ನನ್ನ ಬಾಲ್ಯದ ಕುಚ್ಚಿದೆ ಪಾರ ಉಂಡು ಸ್ಯಾಟರ್ಡೆ ಅದು ಫುಲ್ ಬಿಸಿ ಈ ವೀಕ್ ಫುಲ್ ಬಿಸಿ ಆಂಡ್ ನೆಕ್ಸ್ಟ್ ವೀಕ್ ಖಂಡಿತ ಟ್ರೈ ಮಾಡ್ತಾರೆ ಓಕೆನಾ ಎಸ್ ಇಂಥ ಲೈವ್ ನೀಡು ಎಂಡ್ ಮಾಡ್ಕೊಂಡ್ಲೆ ಬಾಯ್